ನಮಸ್ತೆ ಮಾತೆರಿಗ್ಲ ಎಷ್ಟೇ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇನ್ನಿತ್ತೆ ಅಂಗನವಾಡಿಗೆ ಪೋದು ಬತ್ತೀನಿ. ಪೋದು ಬತ್ತದು ಒಂತೆ ಕೊಡ್ತಾಂಡು ಪೋದು ಬತ್ತದು ಪಂಡ ವೋಟರ್ ಐ ಡಿ ದಂದು ಕೊರ್ರೆತ್ತಂಡು ಅಂಚ ಪೋದು ಕೊರ್ದು ಬತ್ತೀನಿ. ಬೊಕ ಕೊಡೆ ಬಿನ್ನೇರು ಪೂರ ಬೈ ರಾತ್ರಿ ಪೋತೇರು ಎನ್ನ ಚಿಕ್ಕಮ್ಮ ಒಂದು ಜಿತ್ತೇರು ಆರ್ಲ ಕಾಂಡೆ ಪೋಯರು. ಬೊಕ ಅಮ್ಮಲ ಮೆಗ್ದಿಲ ಒಲ್ಲೇರು ಅಂಚ ಬೇರೆ ಏನು ಹಸ್ಬೆಂಡ್ ಆರ್ನ ಕೂತ್ಕೊಂಡದ ನಿಕ್ಲೆಗ್ ಅಂಚ ಮೆಗ್ದಿ ಇರ್ತಿಲ್ಲ ಅಂಚನೆ ಅಮ್ಮ ಉಲ್ಲೇರು ಲೈ ಅಂಚ ಇನ್ನೇರ್ಲ ಜೇರು ಕೋಡೆ ಬಿನ್ನೇರ್ನಾಗ ಊಜಿ ಇನಿ ಬೋರೂರ ಒಂಜಿ ಕಾಂಡೆ ಮಾಮೂಲಿದ ರೌಂಡ್ ಹಾಕಾವಡೆ ಜೋಕ್ಲೇನು ಇನಿ ರಡ್ಡು ಜೋಕ್ಲು ಲೇರು ನಾ ಕುರ್ಸು ಕೊನೊತ್ತಿಜ ಇತ್ತೆ ಬರುವೇರು ಕೊನೆಯಾರೆ ಅಂಚ ಪ್ಲೇಟ್ಲ ಕೊನೆಯಾರುಂಡು ಮೂಲೆ ಉಂಡು ಕುರ್ಸುಲ ನಮ್ಮ ಉಲಾಯ್ದ ಕುರ್ಸಿಡೆ ಬೈದಂಡು ಉಲಾಯ್ಡು ಜಾಗ ಇಜ್ಜತೆ ಕೋಡೆ ಗೆಲಾನಗ ಮತ್ತು ಜಾಗ ಮಸ್ತ್ ಬೋಡತಿ ಆಲ ಸೋಫಾ ಅವಿಂದ ಇಜ್ಜಿಂಡ ಹಾಗೆಲ್ಲ ತೋಜುಂಡು ಚವಡಿ ಅಂಡ ದೀವಡೆ ಹಾಪುಂಡು ಅಂಚ ಕೋಡೆ ಮತ್ತು ಅಡ್ಜಸ್ಟ್ಮೆಂಟ್ ದೊರ ಅಂತೆ ಕುರ್ಸು ಪೂರ ಪಿದೆ ಇದೀನಿ. ಸೊ ತುಲೆ ನವಿಲ್ ತುಲೆ ಆನ ನವಿಲ್ ಪಂಡ ಇಂಚೆನೆ ಗರಿ ಬಿಡ್ಕೊಂಡು ತಲೆ ಮಿತ್ತು ಪೋಂದುಂಡು ಬಾರಿ ಪೊರ್ಲು ಮಾತ್ರ ಅವು ಗರಿ ಬಿಟ್ಪಂಡ ಸೀದಾ ಪೋಂಡು ತಲೆ ಮಿತ್ತು ಅಂದೆ ನೀಕ್ಲೆ ಗೊಂಜಿ ಮುಲ್ಪ ಒಂಜಿ ಇಲ್ಲಿಯ ಪಕ್ಕಿ ತೋಜುಟೆ ಆ ಪಕ್ಕಿಯೇ ಪರ್ದಿಂಚ ಪಿಜಿದು ತಿನ್ಪುಂಡು ಇಂಕಿಂಚ ಪೂರ ವಿಡಿಯೋ ಮನ್ಪುಂಡು ಪಂಡ ಮಸ್ತ್ ಖುಷಿ ಅವೆ ಪಕ್ಕಿಲೇನಾ ಇತ್ತಂದು ತುಲೆ ಈ ಪಕ್ಕಿ ಒಂಜೆ ಕುಲೊಂದಿ ಪಡ್ದಿಂಚ ಕೀಂದು ಬುಲ್ದೋಂದುಂಡು ತುಲೆ ನಾವಿಲ್ಲಿ ಮಿತ್ತು ಬರ್ತೋಂದು ಪೋಂಡು ತುಲೆ ಬುಡ್ಪೋಜಮ್ಮ ಬುಡ್ಪ ಇಂಡ ಶೋಕ್ ತೋಜುನು ತುಲೆ ಏಪ ಕುಲೊಂದು ತಿನ್ನೋಂದುಂಡು ಒಂಜೆ ಪಕ್ಕಿ ಎರಡು ಮೂರು ಸಲ ತಿನ್ಪುನಿ ಬೊಕ ಕೀಂದು ಬುಲ್ಪುನಿ ಅವೆ ದಾದನ ತಿಕ್ಕುಣ ಅಂದ ಈಗ ಕಾಂಡೆ ಪಾಡ್ದಿನ ತಿಂಡ್ರೆದ ಪೊಡಿಯತೆ ಅಲ್ಲೇ ಬಲ್ಪ ಬೈಯದ ಚಾ ಕುದಿ ಒಂದುಂಡು ಚಾಯ್ಗಿನಿ ನಮ್ಮ ಒಂಜಿ ಪಾನಿಪುರಿ ಮಂತ ಮೆಗ್ದಿನ ಕುಕ್ಕರೊಲ್ಲೆರತ್ತೆ ಅಂಚೆನೆ ಮೂಲು ಪಾನಿಪುರಿದ ಪಾನಿ ರೆಡಿ ಆತನ ಅಂಚೆನೆ ಬಾಜಿ ರೆಡಿ ಆತನ ಮೂರು ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಸೇಮೆ ಪಾಡ್ಗ ಮಂಡಲ್ ಮೆಗ್ದಿ ಅಂಚ ಮತ್ತೈತೆ ಒಂಜಿ ಕುಲೊಂದು ಚಾಪರ್ಕಂದು ತುಲೆ ನೀ ರಾತ್ರಿ ಒಂಜಿ ಕೆತ್ತಿದ ಮಸಾಲೆ ಮಂತು ಬಂಡದ ಮಂತು ಒಂದುಲ್ಲೆ ಪಂಡ ಪಗೆಲ್ಡ್ ಇನಿ ಕೋರಿದ ಕಷ್ಟಿತ್ತು ನಮ್ಮ ಕೋಡೆ ಅಗ್ಗಿಂದ ಅಂತೈತೆ ರಾತ್ರಿ ಒಂಜಿ ಬೋಡ ಚಾ ಪಂಡದ ಕೆತ್ತಿ ಕಷ್ಟ ಮಂತು ಒಂದುಲ್ಲೆ ನೀರುಳ್ಳಿ ಫ್ರೈ ಮಂತು ಒಂದುಲ್ಲೆ ತುಲೆ ಕೆತ್ತಿದ ಕಷ್ಟ ರೆಡಿ ಅಂಡ್ ತುಲೆ ಕೋರಿದ ಸುಕ್ಕ ಐತೆ ಪುನಿ ಅಂಚ ಕೆತ್ತಿದ ಕಶ್ಪು ಚೂರು ಮಂತೆ ತುಲೆ ನೀ ಜೋರು ಬರ್ಸ ಬರೋದುಂಡದೆ ಸ್ವಲ್ಪ ನೀರು ಏರ್ಕೊಂಡು ಅಂಚ ನನ್ನ ಹಸ್ಬೆಂಡ್ ಕಣಿದೆತ್ತೋ ಒಂದುಲ್ಲೆ ತುಲೆ ನೀರು ಸರಿ ಪಾಡು ಬಂಡದು ಈ ಬರ್ಸ ಬನ್ನಾಗ ಒಂಥರ ಖುಷಿ ಆಪುಂಡು ಪಣ್ಣ ಬಸ್ತ್ ಸಮಯ ಅಂಡತೆ ಬರ್ಸ ಬರಂದೇನೆ ಮುಲ್ಪೊಂಜಿ ತರ್ಪಲ್ ಪಾರ್ದು ಕಿರಿಂಚ ರೆಜ್ಜಿ ತುಲೆ ಇನಿ ಒಂಜಿ ಮರಿಯಲ್ಲ ಅಂದು ಗೊತ್ತಾಪುಂಡು ಸೋಪು ನೀರು ಕೋನಾಗ ಆಟಿಂದು ಆಟಿಡೆಡ್ಡೆ ಬರ್ಸ ಬರ್ಪುಂಡು ಪನ್ಪೇರು ಇಂಚೇನೆ ಒಂತೆ ದಿನ ಬರ್ಸ ಬರಡಂದು ಪನ್ಪುಂಡು ಪಂಡ ಈ ಸರ್ತಿ ಬರ್ಸ ಮಸ್ತ್ ಕಡಿಮೆ నేను ಮೆಗ್ದಿ ಮುರಣಿ ಕನೈದಿನ ಡ್ರೆಸ್ ಎನ್ನ ಮಗಳಿಗೆ ಭಾರಿ ಇಷ್ಟ ಅಂడి ಇಂಕ್ ಕಲರ್ ಪಿಂಕ್ ಬೇಬಿ ಪಿಂಕ್ ಬರ್ತದೆ ಚಡ್ಡಿ
ठीक है मगा ಥ್ಯಾಂಕ್ ಯು ಪಲ್ಲೆ ಚಿಕ್ಕಗ ಥ್ಯಾಂಕ್ ಯು ಪಲ್ಲೆ ಚಿಕ್ಕಿಗೆ ಪಲ್ಲೆ ಪಲ್ಲೆ ಅಲೆ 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 ತುಲೆ ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತಂದು ಲೇನಿ ಇನಿ ಮರುವ ಇದೆ ತಂದೆ 1 kg ಮರುವ ಎಂಡು ನೆಟ್ ನೆನ್ನೆ ಸೋಕು ಲುಂಬುದು ನೀಟ್ ಪಾಡ್ದಿತ್ತೆ ನೆತ್ತೊಂಜಿ ರೆಸಿಪಿ ಮನ್ಪುಗ ಅಂದೆ ಯಾನ್ ಎಂಚ ಮನ್ಪೆಂದು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ನಿಕ್ ದಾದ ಮತ್ತ ಬೋಡುಂತು ತುಲೆ 1 kg ಮರುವ ಈಗ ಈತ ಮುಂಚಿ ನೆಟ್ಟು ಪಂಡ ಪದ್ರಾಡು ಉಂಡು ಮಸ್ತ್ ಖಾರ ಅಂಡಲ ಎಡ್ಡೆ ಆಪುಜಿ ಅಂಚೆ ಈತ್ ಪಾಡೊಂದುಲ್ಲೆ ತುಲೆ ಅಂಚೆನೆ ಒಂಜಿ ಕಂಡೆ ನೀರುಳ್ಳಿ ಕಟ್ ಮಂತೀತೆ ಕಮ್ಮೂಲೊಂಜಿ ಆಜೆ ಸಡ್ ಬುಳ್ಳಲ್ಲಿ ಮೊಕ್ಕೊಂಜಿ ಈತ್ ಮಲ್ಲತುಂಡು ಶುಂಠಿ ನೆಕ್ ಇತ್ತೆ ತುಲೆ 1 ಸ್ಪೂನು 2 ಸ್ಪೂನ್ ಕೊತ್ತಂಬರಿ ಅಂಚೆನೆ 1 ಸ್ಪೂನ್ ಜೀರಿಗೆ ಪಡೊಂದುಲ್ಲೆ ಒಂಜಿ ಅರ್ಧ ಸ್ಪೂನು ಎಡೆಮುಂಚಿ ಪಾಡಿಯ ಅರ್ಧ ಸ್ಪೂನ್ ಸಾಸಿವೆ ಪಡೊಂದುಲ್ಲೆ ಒಂಜಿ ಕಾಲತ್ತು ಒಂಜಿ ಈತಂದೆ ಈತೆ ಯಾವು ಮೆಂತೆ ಮಸ್ತ್ ಪಾಡ್ನ ಕೈಪುಂಡು ಈತೆನಿತ್ತೆ ಗ್ರೈಂಡ್ ಮನ್ಪುಗ ಫ್ರೈ ಮಂತದಾದ ಗ್ರೈಂಡ್ ಮನ್ಪುಗ ಇಕ್ಕಿತ್ತೆ ಮುಂಚಿ ಪಾರ್ದು ಫ್ರೈ ಮನ್ಪುಗ ಫಸ್ಟ್ ಆ್ಯಂಡ್ ಯಾವ ನೆಂದಿಪ್ಪುಗ ಮುಂಚಿನ ಯಾವ ಈತ ಫ್ರೈಯನ್ನು ನೆಕ್ಕಿತ್ತೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಕಂದೊಟ್ಟಿಗೆ ಪಾಡ್ಗ ಪೂರ ಫ್ರೈ ಆಡ ಸೋಕು ಫ್ರೈ ಆಯ್ಬೇಕ ಕೊತ್ತಂಬರಿ ಜೀರಿಗೆ ಪೂರ ಒಟ್ಟಿಗೆ ಪಾಡ್ಗ ತುಲೆ ಫ್ರೈ ಆಯ್ಲಕ್ಕ ನೆನ್ನೆನು ಪಾಡೊಂದುಲ್ಲ ಒಂಚೂರು ಸೋಕು ಫ್ರೈ ಆಡ ಫ್ರೈ ಆಯ್ಲೆಕ್ಕನೆ ನೆಕ್ ಬೇವಿನ ಸೊಪ್ಪು ಪಾಡ್ಗ ತುಲೆಂದು ಯಾವ ಫ್ರೈ ಆನ ಗ್ಯಾಸ್ ಆಫ್ ಮನ್ಪುಗ ತುಲೆ ಗ್ರೈಂಡ್ ಮನ್ಪರೆ ಪಾಡ್ನಾಗ ಈತ್ ಮಲ್ಲ ಯಾವ ಪುಳಿ ಇದೇ ಮಲ್ಲ ಪಾಡ್ದು ಒಟ್ಟು ಗ್ರೈಂಡ್ ಮನ್ಪುಗ ತುಲೆ ನನ್ನ ತಾರಾಯಿನ ಫ್ರೈ ಮನ್ಪುಗ ತುಲೆ ಒಂಜಿ ಈತ್ ಮಲ್ಲ ಗಡಿತ ಅರ್ಧ ಗಡಿ ತಾರಾಯಿ ಪಾಡ್ದೆ ನನಗೆ ಫ್ರೈ ಮನ್ಪುಗ ನೆಕ್ಕು ಫ್ರೈ ಆಯ್ಲೆ ಕಾನೆ ನೆಕ್ಕೊಂಜಿ ಈತುತ್ತಲೆ ಈತೆಯ ಒಂದೆ ಕಸೂರಿ ಮೇತಿಂದು ಪಾಡೊಂದುಲ್ಲೆ ತುಲೆ ತಾರಾಯಿ ಫ್ರೈಯನ್ನು ಯಾವು ನನ್ನ ಗ್ಯಾಸ್ ಆಫ್ ಮನ್ಪುಗ ಬೊಕ್ಕ ಚೂರು ಮಿಕ್ಸಿ ಜಾರ್ಡ್ ಪಾಡ್ದು ಗ್ರೈಂಡ್ ಮನ್ಪುಗ ತುಲೆ ಮಸಾಲೆ ಕಡೆಯಿನ ಜಾರ್ಡೆ ತಾರಾಯಿ ಪೊಡಿ ಮಂತೊಂದುಲ್ಲೆ ನೆಕ್ಕೊಂಜಿ ಅಡಿ ಕೊಂಜಿ ಚೂರು ತಾರಾಯಿ ಫ್ರೈ ಮಂತನೇನು ಪಾಡ್ದು ಒಂಜಿ ಅರ್ಧ ಸ್ಪೂನ್ ಬೋಡೊಂದಿಜ್ಜಿ ಒಂಜಿ ಪರಿಮಳಗೆ ತಕ್ಕಂದೆ ತುಲೆ 1/4 ಸ್ಪೂನ್ ದತ್ತು ಜೀರಿಗೆ ಪಾಡೊಂದುಲ್ಲೆ ಪಂಡ ನಮ್ಮ ತಾರಾಯಿದ ಮೇಲ್ಗೆ ಪಾಡ್ನ ಪುಡಿ ಆಪುಜವ ಈ ಕಡಿಕೆ ಪಾಡ್ದು ನಮ್ಮ ಒಂಚೂರು ಗ್ರೈಂಡ್ ಮನ್ಪುಗ ಅಂತ ತಾರಾಯಿ ದಯಪಂಡ ಒಂಜಿ ಪರಿಮಳ ಬರ್ಪುಂಡು ಒಂದೈಕೆ ನನಗೆ ಪೂರ ಪಾಡ್ಗ ತಾರಾಯಿನ ಪಾಡ್ದು ಗ್ರೈಂಡ್ ಮನ್ಪುಗ ತುಲೆ ಬನ್ನಲೆ ಬೆಚ್ಚಾಂಡು ನೆಕ್ ತಾರೆದೆಣ್ಣೆ ಪಾಡ್ಗ
ತುಲೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಚೂರು ಕಾಯಿನಾಗ ತುಲೆ ಒಂಜಿ ಮಲ್ಲ ಕಂಡೆ ನೀರುಳ್ಳಿದು ತಂದೆ ನೆನ್ನು ಪಾಡ್ಗ ನೀರುಳ್ಳಿಲ ಸೋಪು ಫ್ರೈ ಆಡು ಈರುಳ್ಳಿ ಒಂಚೂರು ಕಂದು ಬಣ್ಣ ಇಟ್ಟನ ಫ್ರೈ ಮನ್ಪಲೆ ನೀರುಳ್ಳಿ ಫ್ರೈ ಆಂಡು ಶೋಕು ನೆಕ್ಕಿತ್ತೆ ಮರುವೈ ಪಾಡ್ಗ ನಿಮಿಷ ಪಾಡ್ದು ಬಾಲ ಕೈಲಿ ಪಾಡಂದು ಬಾಯಿ ಮಿಕ್ಕಿದೊಂದು 5 ನಿಮಿಷ ದೀಕ ಮರುವೈದ ಬಾಯಿ ಬುಡೋಡು ಆತ್ಮೇಕ ಕೈಲು ಪೂರ ದಾಲ ಪಾಡ್ರೆ ಬಲ್ಲೆ ತುಲೆ ಮರುವೈ ಪೂರ ಓಪನ್ ಆತಲು ನನ್ನ ಒಂಚೂರು ಮಂಜಲ್ಲ ಉಪ್ಪುಲ ಪಾಡ್ದ ತುಲೆ ಇತ್ತು ಮಂಜಲ್ ಪಾಡೊಂದುಲ್ಲೆ ಮರುವೈ ಮಸ್ತ್ ಎಲ್ಲಿಯ ಮರುವೈ ಮಸ್ತ್ ರುಚಿ ಮಾತ್ರ ಒಂಚೂರು ಉಪ್ಪು ಪಾಡ್ಗ ತುಲೆ ಈತು ಪಾಡೊಂದುಲ್ಲೆ ಮರುವೈಗೆ ಯಾವ ಉಪ್ಪು ಮಸ್ತ್ ಪಾಡ್ನೆಲ್ಲ ಮರುವೈಗೆ ಹೆಚ್ಚು ಹಾಕೊಂಡು ఒక ಬೋಡ್ನ ತೂದು ಪಾಡ್ಗ ನನಕ್ಕೆ ಗ್ರೈಂಡ್ ಮಂತಿನ ಮಸಾಲೆ ಪಾಡ್ಗ ತುಲೆ ಪೂರ ಪಾಡಿಯೇ ಅದಕ್ಕೂ ಓ ಚೂರು ಮಸಾಲೆ ಅಡಿಗೆ ಒಯ್ಪಾಡು ಬೊಕ್ಕ ತಾರಾಯಿ ಪಾಡ್ಗ ತುಲೆ ನೆಕ್ ನನ್ನ ತಾರಾಯಿ ಪಾಡ್ಗ ಯಾವ ಒಂದು ದಾದೆ ಬತ್ತ ಹಾಗೆ ತಾರಾಯಿ ಮರುವೈದ ಕಜಿ ಪಿಂಚ ಮಂತಂಡ ಊರಿದ ಸುಕ್ಕದ ಲೆಕ್ಕನೆ ಹಾಕೊಂಡು ನಿಕ್ಲೋರೆಂಚ ಟ್ರೈ ಮನ್ಪ್ಲೆ ಮರುವೈದ ಸುಕ್ಕ ಮನ್ಪದೆ ಓ ತುಲೆ ತಾರಾಯಿ ಪಾಡ್ದೊಂಜಿ 5 ನಿಮಿಷ ಸೋಪು ಫ್ರೈ ಮಂತೆ ನಾನು ನೆಕ್ ನೀರು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮರುವೈದ ಸುಕ್ಕ ರೆಡಿ ಆಂಡ್ ನನ್ನ ಯಾವ ಗ್ಯಾಸ್ ಆಫ್ ಮನ್ಪುಗ ಪ್ರಿಯರತ ಮರುವೈದ ಸುಕ್ಕ ಎಂಚ ಮನ್ಪುನಿ ಪಂಡದು ಅಂಚೆ ನೀನಿತ ಬ್ಲಾಗ್ ಇಷ್ಟ ಒಂದೇನು ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.